ಫೋನ್ದಲ್ಲ ನಮ್ಮ ಗೋಲ್ ಒಳ್ಳೆ ಮತ್ತು ಜನ ಸೇರಿ ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲಾಗ್. ಇನ್ನಿತ ವಿಷಯದಾದ ಪಂಡ ಕೋಡೆನ್ ನಮ ಪಾಂಗಲ ಸಿರಿಜಾತ್ರೆ ಬೋದಿತ್ತ ಪಂಡ ನಮನ ಹಿರಡ್ಕ ಸಿರಿಜಾತ್ರೆ ಎಂಚ ಆಪುಂಡು ಅಂಚನೆ ಅಲ್ಪಲ ಆಪುಂಡು ಆಡೆ ಆಲಡೆ ಅವಲ ಅಂಚ ಸಿರಿಜಾತ್ರೆ ಬೋದಿತ್ತ ಅಲ್ತಂಚು ವೀಡಿಯೋ ಮತ್ತು ಮಲ್ದೆ ದರ್ಶನದವಡು ಪೂಜೆದವಡು ಮತ್ತು ಕೆಲವು ವೀಡಿಯೋ ಮಸ್ತ್ ಜನಲೇ ಇತ್ತೇರು ಬೊಕ್ಕ ದರ್ಶನ ಪೂರ ತೋದು ದೇವರನ ಬಲಿ ಉತ್ಸವ ಪೂರ ಬಾರಿ ಶೋಕ ಆದಿತ್ತಂಡು ಅಂಚ ವೀಡಿಯೋ ಉಂಡು ತೂದು ಬಲಿ ಎಂಕುಲಿತ್ತೆ ದೇವಸ್ಥಾನ ಬತ್ತ ಪಾಂಗಲ ದೇವಸ್ಥಾನ ನಡೆ ಬತ್ತ ತೂವಲ್ನಿಗಲ್ ಜನ ಪೂರ ಇತ್ತೆ ಉಲೈ ಪೋಂದುಲ್ಲ ಉಲೈ ಪೋಯಿ ದರ್ಶನ ಪೂರ ಅವನುಂಡು ಪೋಯಿ ತೂಕ ಎಂಚ ಪೂರ ಆಪುಂಡು ತೂಕ ತೂವಲಿ ಅಂಗಡಿ ಮತ್ತು ಸುಮಾರು ಉಂಟು ಪೋಯಿ ಹಣ್ಣು ಹೋಗಿತ್ತಮ್ಮ ಹಣ್ಣುಕಾಯಿಗೆ ತೊಂದರೆ ಉಂಟು ಇತ್ತೆ ಈಗ ಪೋಯಿತ್ತೆ ತೋಲ್ನಾಗ ಅಂಗಡಿ ಮಾತ್ರ ಜಿಲೇಬಿ ಬಿಡೊಂದಿಲ್ಲೇರು ಹಣ್ಣುಕಾಯ್ದ ಅಂಗಡಿ ಪೋಯಿ ತುಕ ಹೆಂಚ ಬನ್ ಒಳ್ಳೆ ಪೋಯಿ ದರ್ಶನ ತೋಲಿ ಅಂಗಡಿ ಮಾತ ಭಾರಿ ಜನ ಅಲ್ಲೇರು ಪಿರಿಯಡ್ ಒಂಚೂರು ಕಮ್ಮಿ ಅಲ್ಲೇರು ಉಲೈ ಪೋಯಿ ಮಸ್ತ್ ಜನ ಇಪ್ಪೋಡು ಪಂಡ ಮಧ್ಯಾಹ್ನ ಬರ್ತಿಪ್ಪೇರು ಮಧ್ಯಾಹ್ನ ಮತ್ತ ವನಸ್ಪುರ ಹಾಕ್ಕೊಂಡು ಭಾರಿ ಗಮ್ಮತ್ ಇತ್ತಂಡು ಅಂಚ ಹೋಯ್ ಒಳ್ಳೆ ಫೋನ್ದಲ್ಲ ನಮ್ಮ ಗೋಲ್ ಒಳ್ಳೆ ಮತ್ತು ಜನ ಸೇರಿ ತೋಲಿನಿಗಲಿ ದರ್ಶನ ಅವನುಂಡು ತೋಲಿ ನಮನ ಹಿರಡ್ಕ ಸಿರಿಜಾತ್ರೆ ತೋದಿಪ್ಪ ಅಂಚನಿ ಒಂದು ಜಾಲಾಗಿ ಹೋಗಿ ಇಂಚು போய் ಕೈ ಮುಗಿಗ ಇಂಚು ಬರಬಹುದು ಕುಡುಮತ ಪಾಡುಗ ತೋಲಿನಿಗಲಿ ಸಿರಿಜಾತ್ರೆ ಅಂಚ ಹಾಕೊಂಡು ಅಂಚನೆ ಮುಲ್ಲ ಒಲೆ ಬೋದ ಒಂಚೂರು ಜನ ಕಮ್ಮಿ ಇಲ್ಲೇರು ಪಂಡ ಮಧ್ಯಾಹ್ನ ಹೈಯೆಸ್ಟ್ ಇಪ್ಪೇರು ಜನ ಪಂಡ ಅವನುಂಡು ದರ್ಶನ ಮತ್ತು ಅವನುಂಡು ಅಲ್ಲಿ ಶೇಪುರ ಉಂಡು ನನ್ನಲ್ಲ ಅಂಚ
నాగదేవన్న తోలి చాలా రానుండు. ಉಲಯಪುರ ದರ್ಶನ ಮಾಡ್ತದೆ ಬಿಡೇ ಪೋಂಡಿಲ್ಲ ಬಿಡೇ ಇಂಚಿಡು ಕೆಲವು ದೈವಲೇನ ಒಂದುಂಡು ಅಡೆಗೆ ಪೋಂಡಿಲ್ಲ ಲೈವ್ಲ ಉಂಡು ಟುವಲ್ ನಿಗಲಿ ನಮ್ಮ ಕಾಪು ಪನ್ಪನ ಯೂಟ್ಯೂಬ್ ಚಾನಲ್ ಲೈವ್ಲ ಬರೋನುಂಡು ನಿಗಲಿ ಅಂಚಿ ಪೈನ ನಾ ಒಂಚೂರು ಅಂಚಿರುಗ ಉಲಯ ಮೆಟ್ರಾಂಡು ಮೂರ್ತಿವಲ್ ನಿಗಲಿ ಕುಮಾರದೇವರನ ಗುಡಿ ಅಂಚ ಮೂಲ ಸ್ಥಾನದಡೆ ಪೋಂಡುಲ್ಲ ಪಂಡ ಅಲ್ಪದ ಭಂಡಾರ ಪೂರ ಇಡೆಗೆ ಬರ್ಪೋನು ಮೆರವಣಿಗೆ ಅಡೆ ಇಟ್ಟ ಭಂಡಾರ ಅಡೆ ಪೋತುಂಡು ಮೂಲ ಸ್ಥಾನ ಪಂಡ ಮೂಲೆ ಪೂರ ಮೂಲ ದಿಪ್ಪುನ ಭಂಡಾರ ಪೂರ ಪೂರ ಮೂಲೆ ಇಪ್ಪುನು ಈ ಗುಡಿಟಿ ಮುಲ್ಪ ಅರ್ಧಡೆಗೆ ಭಂಡಾರನ್ ಪಸೋಪುನು ಅಂಚ ಪಕ್ಕ ಮುಲ್ಪ ಪ್ರತಿ ಪೂರಗಳು ಬರ್ತದೆ ನೀರು ಪರ್ದು ಹೋಗ್ಪೇರು ಪಂಡ ತೀರ್ಥ ಬಂದು ಮುಲ್ತ ಒಗ್ಗೆಲ್ದ ನೀರು ಪರ್ದು ಹೋಗ್ಪೇರು ಪೂರಗುಲ್ಲ ಮತ್ತೆ ಪೋಯಿ ಅಡೆಗೆ ತೂಕ ತೋಲ್ನಿಗೆಲೆ ಸಂಪಿಗೆ ತೀರ್ಥವಾಯ್ ಪಂಡ ಅಲ್ಪನೆ ಒಂಜು ಪೂರ ಜನ ನೀರು ಪರ್ದು ಹೋಗ್ಪೇರು ಅಲ್ತ